ಮುಲ್ಪ ಸೇರ್ದಿನಂಚಿತ್ನ ಮಾತಾ ಜನಕ್ಲೆಗ್ಲ ಅಂಚನೆ ನಮ್ಮ ಟಿವಿದ ಮಾತಾ ವೀಕ್ಷಕರಿಗ್ಲ ಉಡಲ್ ಜಿಂಜಿ ಸೊಲ್ಮೆಲು ಅಂಚನೆ ಡೈರಿ ಡೇ ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತಗು ನಿಕ್ಲೇನ್ ಮಾತಿರೆಲ್ಲ ಮೋಕೆಡ್ ಎದ್ಕೊನದಲ್ಲ ಯಾನು ಸುವರ್ಣ ಶೆಟ್ಟಿ. ವೀಕ್ಷಕರೇ, ಒಂದು ಡೈರಿ ಡೇ ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತ ನಮ್ಮ ತುಳುನಾಡದ ಫಸ್ಟ್ ಕಾಮಿಡಿ ರಿಯಾಲಿಟಿ ಶೋ. ಅಂಚನೆ ಈ ಕುಸಾಲ್ದ ಪಂತೊಡು ಏರು ವಿಜೇತರ ಪೆರು ಅಕ್ಲಿಗೆ 1 ಲಕ್ಷ ಇನಾಮುದ ಒಂಜಿ ಪ್ರೈಸ್ ಗೆಂದು ನಂಚಿನ ಒಂಜಿ ಅವಕಾಶ. ತುಳುನಾಡು ಪುನಂಚಿನ ಅವೇತೋ ಕಲಾವಿದರ್ನ ಬುಲ್ಪುಗು ಕೆವಿ ಕೊರ್ದು ಅಕ್ಲ ಬದುಕಿಗೆ ಬೊಲ್ಪಾಪುನಂಚಿನ ಬಮಲ್ಲ ಒಂಜಿ ವೇದಿಕೆನ ನಿರ್ಮಾಣ ಮಂತಿನಂಚಿನ ನಮ್ಮ ಊರ್ದ ಮೋಕೆದ ವೀರಪುತ್ರೆ ಬೆತೆ ಏರ್ಲಾತ್. That is Vijayanatha Vittal Shetty. Welcome sir. ಅಂಚನೆ ಇನ್ನಿತ ದಿನಟು ನಮನೊಟ್ಟು ಗುಲ್ಲೆರು ಹಾಸ್ಯ ಚಕ್ರವರ್ತಿ ಅವು ಬೇತೆ ಏರ್ಲಾತು one and only Bhojraj Vamanjoor sir ಮಾತೆರ್ಲ ತಾಟಿ ಬಡ್ತಾರೆ ಕಾರ್ಯಕ್ರಮಕ್ಕೆ welcome ಮಲ್ಕೊಂಡು ನಿಂತೇನೊಂದುಲ್ಲೆ. ತುಳುನಾಡು ಕದ್ರಿ ಪನ್ಪುನ ಉಂಡು ಪನ್ಪುನಂಚಿನೇನು ತೆರಿಪಾಯನಂಚಿನ ತುಳುನಾಡಿಗೆ ಬೋಡಾದು ಅವೇತೋ ಕೆಲಸನ ಮನ್ಪಿನಂಚಿನ ಮಲ್ದಿನಂಚಿನ ಮಲ್ಪರ ಇತ್ತಿನಂಚಿನ ನಾನೇತೋ ಕೆಲಸನ ಮಲ್ಪಡು ಪನ್ಪುನಂಚಿನ ಬಾರೀ ಮಲ್ಲ ಒಂಜಿ ಆಸನ ದೀವನ್ನಂಚಿನ ನಮ್ಮ ಮೋಕೆದ ಕದ್ರಿ ನವನೀತ ಶೆಟ್ರು. ಓಕೆ, ಸೊ ಅಂಚನೆ ಮೇರ್ನ ಬಗ್ಗೆ ಪನುಡುಂದಾಂಡ ಮೇರು ತುಳು ಭಾಷೆದ ವಿದ್ವಾಂಸೆ ಎಂದು ಪನುಳಿ ಅಂಚನೆ ತುಳು ಅಕಾಡೆಮಿಡು ಮೆಂಬರ್ ಅದುಲೆರು ಐತೊಟ್ಟಿಗೆ ಮೇರಿತ್ತೆ ನಮ್ಮ ಟೈಮ್ಸ್ ಆಫ್ ಇಂಡಿಯಾದ ಚೀಫ್ ಮ್ಯಾನೇಜರ್ ಆದ ಕೂಡ ಕೆಲಸ ಮಲ್ತಂದುಲೆರು. ಅಂಚನೆ ಮೇರು ಹವ್ಯಾಸಿ ಯಕ್ಷಗಾನ ಕಲಾವಿದ ಕೂಡ ಅಂದ್ ಅಂಚನೆ ನಿಕುಲ್ ಮಾತಿರ್ಲಾಕೆ ಎಂದು ಪೋ ಕಟಿಲ್ ದಪ್ಪೆ ಉಳ್ಳಾಲ್ತಿ ಈ ಒಂಜಿ ನಾಟಕ ಉಂದೇನ್ ಸೇರ್ದು ನನ್ನ ಇರುವ ನಾಟಕಲೆಗು ಮೇರು ಸ್ಕ್ರಿಪ್ಟ್ ಕೂಡ ಬರುತ್ತಾರೆ. ಸೊ ಮಾತಿರ್ಲಾ ನವನೀತ್ ಶೆಟ್ರೆಗು ಜೋರಾದ ಚಪ್ಪಾಳಿ ತಟ್ಟದ ಈ ಕಾರ್ಯಕ್ರಮಕ್ಕೆ welcome ಮಲ್ಪಡೊಂದಕ್ಕೇನದಿಲ್ಲ. ಇನ್ನಿತ ಈ ಸೆಕೆಂಡ್ ರೌಂಡ್ ಫಸ್ಟ್ ಪರ್ಫಾರ್ಮೆನ್ಸ್ ಕೊರ್ರ ಬರೋಂದುಲ್ಲೇರು ಬೆತೆ ಏರ್ಲಾತ್ ಆಡಿಷನ್ ರೌಂಡ್ ಫಸ್ಟ್ ರೌಂಡ್. ಈ ರೌಂಡ್ ಮತ ಅದ್ಭುತವಾದ ಪರ್ಫಾರ್ಮೆನ್ಸ್ ಕೊರದು ರಡ್ಡನೇ ರೌಂಡ್ ಜಬರ್ದಸ್ತ್ ಆನಂಚಿನ ಪರ್ಫಾರ್ಮೆನ್ಸ್ ಕೊರಪಾ ಬಂದು ತಯಾರಾದ ಕಾತೊಂದುಲ್ಲೇರು ಮಂಜುರಾಯ್ ಆಂಟಿ. ಯಾನ್ ಸೆಲೆಕ್ಟ್ ಆಯಪ್ಪ, ಯಾನ್ ಸೆಲೆಕ್ಟ್ ಆಯ, 14 ಜನಟ್ಟು ಯಾನ್ ಸೆಲೆಕ್ಟ್ ಆಯ, 14 ಜನಟ್ಟು ಯಾನ್ ಸೆಲೆಕ್ಟ್ ಆಯ. ಯಾನಿನಿ ಅಧ್ಯಕ್ಷೆ ಅಖಿಲ ಭಾರತ ಸವಿತಾ ಸಂಘದ ಅಧ್ಯಕ್ಷೆ ಅದು ಸೆಲೆಕ್ಟ್ ಆತೆ. ಭಾರಿ ಖುಷಿಯಪ್ಪ, ಭಾರಿ ಖುಷಿ. ಹಾ, ಇಚ್ಛ ಬಂದು ಎಲ್ಲ ಏನನ್ನು ಭಾಷಣಕ್ಕೆ ಲೈದೇರೆ, ಭಾಷಣಕ್ಕೆ ಲೈದೇರಪ್ಪ, ಭಾಷಣಕ್ಕೆ ಎಂಚ ಪೋಪುನಪ್ಪ ಪೂರಾನೆ ಪೋಂಡ ಎನ್ನ ಕೈಕಾರು ಪೂರ ನಡುಗುಡಪ್ಪ ಜನ ತೂನಗ. ಭಾಷಣಕ್ಕೆ ರಿಹರ್ಸಲ್ ಬಂದು ಒಂದು ಭಾಷಣ ಬರೆದು ಕಂಡೆ ಒಂದಿನ ಏರ್ನ ಇದ್ರು ಪನ್ಪುನಪ್ಪ ಎನ್ನ ಬುಡಿದಿರ ಪಂಕನ ಕುಡ್ಚಪ್ಪ ಬುಡಿದಿರ ಪಂಡ ಬಂದು ಎರಡು ಪಂಕಪ್ಪ ಅಲ್ಲ ಅಲ್ಲ ಬತ್ತೆತ್ತ ರಣ ಕುಡಿ ಕಾಣದಂತೆ ಮಾಯವಾದನು. ಹೌದಾ? ನಮ್ಮ ಶಿವ ಕೈಲಾಸ ಸೇರಿಕೊಂಡನು. ಹೌದಾ? ಕೊಡುವುದನ್ನ ಕೊಟ್ಟು ಕೊಟ್ಟು ಬಿಡುವುದನ್ನ ಬಿಟ್ಟು ಬಿಟ್ಟು ಕೊಟ್ಟು ಬಿಕ್ಕಸಿ ಕೈಯಲ್ಲಿ ಕೊಟ್ಟನು. ಹೌದಾ? ದಾಳಿಂಬೆ ಸಿಲ್ವ, ದಾಳಿಂಬೆ ಸಿಲ್ವ ಓ ಕಲ್ವಾ ಅಖಿಲ ಭಾರತ ಸವಿತಾ ಸಂಘದ ಅಧ್ಯಕ್ಷೆ. ಓಹೋ, ಇರು ಅಖಿಲ ಭಾರತ ಸವಿತಾ ಸಂಘ ಎಂಜಿನ ಸವಿತಾ ಸಂಘದ ಸವಿತಾ ಸಂಘದ ಅಧ್ಯಕ್ಷೆ. ಮರ್ಯಾದೆ ಕೊರದು ಸರಿ, ಮರ್ಯಾದೆ ಕೊರಲ್ಪ ಸರಿ. ಯಾನ್ ಏರಿಯಾ ಸವಿತಾ ಸಂಘದ ಅಧ್ಯಕ್ಷೆ ಅಧ್ಯಕ್ಷೆ ಇಲ್ಲ ಯಾನ್ ಪೋನಗ ಎನ್ನ ದುಂಬು two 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 ಎಲ್ಲರ ಪುಣವೋಗುಣಿ ಅಂಚತ್ಯ two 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 ಅಂಚತ್ಯ. ಈ ಮಲಮಲ್ಲ ಮಿನಿಸ್ಟರ್ಗಳು ಫೋನಾಗ ಅಕಲ ಕಾರದ ಮಿತ್ತೊಂಜಿ ಸೌಂಡ್ ಬರ್ತಿದೆ. ಓ ಅಂಜ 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 ಸವಿತಾ ಸಂಘದ ಅಧ್ಯಕ್ಷ. ಓ ಅಂಜ ಬೊಕ್ಕ ಓ ದೇವರೇ ಒಂದು ಪತ್ರಂಗ ಪತ್ರಂಗ ಸೆಲ್ವರ ಇರ್ನ ಏರೊಂದು ಎನ್ನ ಬುಡಿದಿಯಾ? ಓ ಇರ್ನ ಬುಡಿದಿ ಕೆಮರಾಗ ಸರಿ ಕವರ ಒಂದಿಜ್ಜೇರು ಒಂಚೂರು ವೈಪುಗ ಇಂಚಿ ಓಲೆ ಮಾಳಿ ಅಂಗರಿ ಬಾಳಿ ನಿಕ್ಕೆ ಮರ್ಲೆ ಓಡೆ ಫೋಡು ಅಡಗ್ಗೆ ಬುಡಿ. ಒಂಜಿ ನಿಮಿಷ ನಾನೊಂಜಿ ದಿನ ಇತ್ತೆ ಪದೊಲ್ಲಿ ಮಂಗಳೂರಿನಲ್ಲಿ ಸಿಕ್ಕಿದಂತಹ ಪೆರ್ಮರಿಯನ್ನು ಪಿಲಿಕುಲಕ್ಕೆ ನಿಸರ್ಗದ ನಮಕ್ಕೆ ಪ್ರಾಣಿ ಹಿಂಸೆ ಮಾಡಬಾರದೆಂಬ ದಿಟ್ಟ ನಿರ್ಧಾರದಲ್ಲಿ ಬಿಡಲಾಯಿತು. ಅವೆನ್ನ ಬಿಡಿದಿ ಆವಪ್ಪ ರಾಘು ರಾಘು ಎನ್ನ ಬಿಡಿದಿನವರ ತೂಲಯ್ಯ. ಅಯ್ಯೋ ಎನ್ನ ಬಿಡಿದಿನವರ ತೂಲಯ್ಯ. ಏತು ಪೊರ್ಲಿಯಾ ಏತು ಬರ್ಲು ಏತು ಪೊರ್ಲು ಅಲ್ಲ ಕೂಲಿಗೆ ಸರ್ಗೆ ಬಾರ್ದು ತುಲಯ್ಯ. ದಾಯ ಬೆತ್ತ ಬರನ್ ಲೆಕ್ಕನ ಬೆತ್ತ ಬರನ್ ಲೆಕ್ಕ ಅತ್ತ ಮಾರಯ್ಯ. ಕೂಲಿ ಎದುರು ಬರನ್ ಲೆಕ್ಕ ಬೆತ್ತದ ಅಲ್ಲ. ಓಹೋ ಅಲ್ಲಿ ಕೊಯ್ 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 ಹಿಂಗಿನ ಹಾರ್ಮೋನಿ ಪೆಟ್ಟಿಗೆ ಬತ್ತೀನೇವು ರಾಘು. ಎನ್ನ ಹಾರ್ಮೋನಿ ಪೆಟ್ಟಿಗೆ ಬತ್ತೇಂಡೆ ಇರ್ನ ಹಾರ್ಮೋನಿ ಪೆಟ್ಟಿಗೇನು ಯಾನೋರ ಬಾರಿಸೋಡ ಇರ್ನ ಹಾರ್ಮೋನಿ ಪೆಟ್ಟಿಗೇನು ಯಾನೋರ ಐಕಾರ್ ಬಲ್ತು ಬಾಡೆ ಮಕ್ಕ ಐಕಾರ್ ಬಲ್ತು ಬಾಡೆ ಅವೆನ್ನ ಬುಡೇದಿ ಎನ್ನ ಬುಡೇದಿ ಅನ್ಲದಾನೆ ಬಾರಿಸೇರಕ್ಕೆ ಎಣ್ಣ ತಪ್ಪ ಅವೆನ್ನ ಓನಿಯ ರಾಘು ಎನ್ನ ಬಿಡಿದಿನ್ ತುಲಯ್ಯ. ಏತ್ ಪುರ್ಲಿಯ ಏತ್ ಪುರ್ಲು ಲವ್ ಮ್ಯಾರೇಜ್ ಐತನ್ನ love marriage love marriage ಸೇಲಮ್ಮಡು ಅವು ಏಲಮ್ಮಡು ತಿಕ್ಕಿದ ನಾನು ಏಲಮ್ಮಡು ತಿಕ್ತಾರ ಅವೇನ ಕೋರಿಯ ಮಾರೆ ಸೇಲಮ್ಮು ಸೇಲಂ ತಮಿಳ್ನಾಡು ಸೇಲಮ್ಮಡು ಈ ಮೇಟ್ ಎನ್ನ ಸೆಲೂನು ಆ ಮೇಟ್ ಎನ್ನ ಅಲ್ಲ ಟೈಲರಿಂಗ್ ಶಾಪ್ ಈ ಮೇಟ್ ಯಾನು ಅಲ್ಲ ಮೋನೆ ತೂ ಒಂದು ಕಚ್ಚ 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 ಆ ಮೇಟ್ ಹಾಲು ಏನನೆ ತೂ ಒಂದು ಸೂಜಿ ಪತಂದು ಕುಚ್ಚು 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 ಯಾನು ಕಚ್ಚ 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 ಕುಚ್ಚು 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 ಕಚ್ಚ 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 ಕುಚ್ಚು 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 ಕಚ್ಚ ಕಚ್ಚ ಕುಚ್ಚು ಕುಚ್ಚು ಕಚ್ಚ ಕಚ್ಚ ಕುಚ್ಚು ಕುಚ್ಚು ಅದು ನಿಕ್ಕಲು ಲವ್ ಪುಚುಕಾಯಿನಿ ಸಕ್ಸಸ್ ಆಯ್ನಿ. ಓ ಸಕ್ಸಸ್ ಆಯ್ನಿ ಎಂಕಲ್ಲ ಲವ್ ಆಲ್ನ ಫಲಾಯಿಗೆ ಗೊತ್ತಾಯ್ನಿ ಗೊತ್ತಾಯ್ನಿ ಆಯ್ ಬತ್ತಿ ಎನ್ನ ಸೆಲೂನ್ ಪೊತ್ತಾಯ್ನಿ ಪೊತ್ತಾಯ್ನಿ ಎಂಕುಲು ಇರುವೆರ ಪಾರ್ ಬತ್ತದ ಟ್ರೈನ್ ಮಿತ್ತಾಯ್ನಿ ಮಿತ್ತಾಯ್ನಿ ಕುಡ್ಲಾಗ ಬತ್ತಿ ಸೆಟ್ ಆಯ್ನಿ. ಓಹೋ ಅಂಚ ಅಂಚಾರೇನು ಇದೆ ಮೂಲ ಜಪ್ಪಾಯ್ನಿ. ನಮ್ಮೈನಿ ಓಡಗ ಪೋಯಿ ಎನ್ನ ಬಿಡಿದಿಕ್ಕೇನು ಎನ್ನ ಬಿಡಿದಿಕ್ಕೇನು ನಮ್ಮ ಇನಿ ಓಡೆಗೆ ಪೋಯಿಂದೆ ನಮ್ಮ ಇನಿ ನಂದಿಗುಡ್ಡೆಗೆ ಪೋಯಿ ಒಂದು ಕುಲ ಬತ್ತಲೆ ಹೊಸತ್ ಮದ್ಮೆ ಕುಲ ಸರಿ ಸರಿ ಅಪಸಕುಲ ಮಾತ್ರ ರುಚಿ ಸರಿ ಸರಿ ಪ್ರಿಯೇ ಹೌದಾನೆ ಬಿಗ್ ಬಜಾರ್ ಆಫರ್ ಕೊಡು ಅಚ್ಚತ್ಯ ಫ್ರೀಗೆ ಪ್ರಿಯ ಎತ್ತವು ಬಿಡಿದಿ ಬಿಡಿದಿನ ಹೋಗಿ ಹೇಳಪ್ಪನ ಸರಿ ಪ್ರಿಯೇ ನಾವಿವತ್ತು ಇವತ್ತು ಸೋಮೇಶ್ವರಕ್ಕೆ ಹೋಗೋಣ ಹೋಗೋಣ. ಸೋಮೇಶ್ವರಕ್ಕೆ ಹೋಗಿ ಆ ರುದ್ರವಾದ ಪಾದಕಲ್ಲಿನ ಮೇಲೆ ನಿಂತು ಗುಳುಂಗಾರಿ ಸಾಯುವ ಹೊಸತ್ ಮದ್ಮೆ ಮರಲ ಮಾರೆ ಸರಿ ಸರಿ ರುದ್ರವಾದ ಪಾದಕಲ್ಲಿನ ಮೇಲೆ ನಿಂತು ನಿಂತು ಆ ಪಾದಕಲ್ಲನ್ನೇ ದಿಟ್ಟಿಸಿ ನೋಡುವ ಅಕ್ರಮ ಗಣಿಗಾರಿಕೆ ಮಾಡುವ ಒಳಗೆ ಕೂತ್ಕೊಳ್ಳುವ ಹೊಸತ್ ಮದ್ಮೆ ರುದ್ರವಾದ ಪಾದಕಲ್ಲಿನ ಮೇಲೆ ನಿಂತು ನಿಂತು ದೂರದಲ್ಲಿ ಕಾಣುವಂತಹ ಆ ಮರಳ ರಾಶಿಯನ್ನೇ ನೋಡುವ ಅಕ್ರಮ ಮರಳುಗಾರಿಕೆ ಮಾಡೋಣ. ಕೊಯ್ಯದ ಬೇರೆ ಲಾರಿ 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 ಸುಂಬೆ ಸುಂಬೆ ಎನ್ನ ಬುಡೇದಿ ಮಾರೆ ಮರಳ ರಾಶಿಯನ್ನೇ ನೋಡುವ ನೋಡುವ ಕಣ್ಣು ಕಣ್ಣು ಒಂದಾಗಿಸೋಣ ಕಣ್ಣಾಸ್ಪತ್ರೆಗೆ ಹೋಗುವ ಆಪರೇಷನ್ ಹೊಸತ್ ಮದ್ಮೆ ಕಣ್ಣು ಕಣ್ಣು ಒಂದಾಗಿಸೋಣ ಅರ್ಧ ಗಂಟೆ ಅರಾದು ಪತ್ತಿ ಲವ್ ಮಾಡುವ ಒಂದು ಅರ್ಧ ಗಂಟೆ ಅರಾದು ಬತ್ತಿ ನೀವು ಲವ್ ಮಾಡಿ ಒಂದು ಕಾಲು ಗಂಟೆ ಅರಾದು ಬತ್ತಿ ನಾನು ಲವ್ ಮಾಡ್ಬೋದಾ? ನಿಮ್ಗೆ ಅರ್ಧ ಗಂಟೆ ಅರಾದು ಬತ್ತಿ ಲವ್ ಮಾಡ್ಲಿಕ್ಕೆ ಬಚ್ಚುದಲ್ವಾ? ಎನ್ನ ಬಿಡಿದಿ ಸರಿ ಅಲ್ಲೇ ನಾನು ಈ ರೀತಿ ಓಟೆಡ್ ವಿನ್ನರ್ ಸೆಲ್ವಾಕಿ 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 ರಾಘು. ಹೌದಾ ಜೈ ಕೀಂದ್ ಗೊತ್ತಾಯ್ಯಾ? ಇತ್ತ ಎಲ್ಲ ಭೋಜನ ಓಟೆಡ್ ವಿನ್ ಪೇರು ಎಲ್ಲ ಬೇರೆ ನವನೀತ್ ಶೆಟ್ರು ಓಟೆಡ್ ವಿನ್ ಪೇರು ನವನೀತ್ ಶೆಟ್ಟಿ ಎಲ್ಲ ರಾಜೇಶ್ವರ್ ಓಟೆಡ್ ವಿನ್ ಪೇರು ರಾಜೇಶ್ ಗಣೇಶ್ವರ್ ಓಟೆಡ್ ವಿನ್ ಪೇರು ಗಣೇಶ್ ಸಂದೀಪ್ ಪೇರು ಓಟೆಡ್ ವಿನ್ ಪೇರು ಸಂದೀಪ್ ಬೂಗಿ ಒಟ್ಟಾರೆ ಜೈ ಬಾಡ್ಲಿಕ್ಕೆ ಲೆಕ್ಕ ಒಟ್ಟಾರೆ ಜೈ ಬಾಡ್ರೆ ಬಲ್ಲಿ ಸರಿ ಅವತ್ತೆ ಪ್ರಿಯೆ ಪ್ರಿಯೆ ನಮ್ಮ ಬೆಳಗಿನ ಉಪಹಾರಕ್ಕೆ ಏನು ಮಾಡಿದ್ವಿ? ಬೆಳಗ್ಗೆ ಉಪದ್ರ ಆಗಬಾರ್ದು ಅಂತ ಒಂದು 90 ಹಾಕಿ ಬಂದೆ. ಏನು ಮಾಡಿದ್ದಿ ಪ್ರಿಯೆ? ಬೆಲ್ಲ ತಾರಾಯಿ ಹಾಕಿದ ಪುಂಡಿ. ರಾಘು ರಾಘು ಕೇಂದ್ರಯಾ ಎನ್ನ ಬಿಡಿದ್ರೆ ಕೇಂದ್ರಯಾ ಕಾಣದ ತಿಂಡಿಗೆ ರಾಧವಲ್ದಲು ಬೆಲ್ಲ ತಾರೆ ಹಾಕಿದ ಪುಂಡಿ. ನಿಖಿಲ್ ಪುಂಡಿನ ಸೇಮೆ ದಡ್ಡಿ ಹೊತ್ತೊಂದುಲ್ಲಾರು ಬುಂಡಿ ನಿಖಿಲ್ ಇಂದು ಬೊಲ್ಲೋಡ್ ಬತ್ತನ ತಾರ ಇದ ಪುಂಡಿ ದಯ ಮಲ್ತಿ ಬೆಲ್ಲ ತಾರಾಯಿ ಮಾರ್ಯ ಬೊಲ್ಲೋಡ್ ಬತ್ತನತ್ತೆ ಬೆಲ್ಲ ತಾರ ಬೆಲ್ಲ ತಾರಾಯಿ ಹಾಕಿದ ಪುಂಡಿ ಆಲೊಂಜಿ ಮಲ್ಪುಲಿ ಆತು ಶೋಕು ಆಲೊಂಜಿ ಟೇಸ್ಟ್ ತೋಡಿಯೈ ಎಂಕಲ ಅವ್ವೆ ಮುರಾಣಿದ ಕಲೆನ್ ತುಯ್ಬೊಕ್ಕ ಟೇಸ್ಟ್ ತೋಡುಂದೆ ಆಚ್ ಟೇಸ್ಟ್ ತೋಡುಂದೆ ಆಚ್ ಓವ ಪುಂಡಿ ಎನ್ನವ ಈ ತಿನ್ಪನೆ ಅದು ಕೊರ್ನದಾನೆ ತಿನ್ನಂದೆ ಪ್ರಿಯೇ ಅವನಿಗೆ ಎರಡು ಬೆಲ್ಲ ತಾರಾಯಿ ಹಾಕಿದ ಪುಂಡಿಯನ್ನು ಬಿಸಾಕು ಎರಡು ಬೆಲ್ಲ ತಾರಾಯಿ ಹಾಕಿದ ಪುಂಡಿಯನ್ನು ಬಿಸಾಕು ಅಂಚೆಣ್ಣೆಯ ನಾಯಿ ಈಗ ನಾಯಿಗೆ ತಟ್ಟೆಡಬಾರ್ದು ನಾಯಿಗೆ ನಿಖಿಲ್ ತಟ್ಟೆಡಬಾರ್ದು ಎಂಕ್ ದಕ್ಕು ಅಂಚೆಣ್ಣೆಯ ನಾಯಿದಲ್ಲ ಕಡೆ ದಿಮ್ಮದೀಪ ಉಮ್ಮ ಇತ್ತೆ ಸೀರಿಯಸ್ ಇತನೇಟ ಕಾಮಿಡಿ ಆತಿಜಾ ನಮ್ಮನ್ನ ಇತನೇಟ ಉಂತರ ಬುಡ್ನ ಪುಣ್ಯ ಮಾರ್ರೆ ಕಾಮಿಡಿ ಆತಿದೆ ಸೀರಿಯಸ್ ಸಾಕು ಕಿರಣ್ ಅಖಿಲ ಭಾರತ ಸವಿತಾ ಸಂಘದ ಅಧ್ಯಕ್ಷನ್ ಮಲ್ತಿರಿಯಾ ಎಲ್ಲೊಂಜಿ ಭಾಷಣ ಉಂಡು ಮಾರೆ ಭಾಷಣ ಎಂಚ ಮಲ್ಪುಂದು ಗೊತ್ತಾಪುಜಿ ಕೈಕಾರ್ ನಡ್ಗುಡಿ ಎಂಕ್ ನಿನ್ನೆ ಎದುರೊಂದು ರಿಹರ್ಸಲ್ ಮಲ್ಪೆ ಸರಿಯಾ ತಪ್ಪ ನೋಡು ಒಂಜಿ ನಿಮಿಷ ಬರೇತ್ ಕಂದೆ ಮಾರೆ ಬರೇತ್ ಕಂದೆ பிடிக்கிறீங்க ಅವನಿಗೆ ಕೊಡುಕ್ರಂಗೆ போருங்க 4 4 4 4 4 4 4 4 6 Selvanna for my kind information ಇರೆಗೆ ಏತ್ round the ಭಾಷಣ ಉಂಡು ಒಂಜೇ ರೌಂಡ್ the ಒಂಜೇ ರೌಂಡ್ the ಭಾಷಣ ಈ ನಮೂನೆದ ರೌಂಡ್ ಮಿಜಾರದ ಕುಡ್ಲ ಮುಟ್ಟ ಬರೆದು ಕೊಂದ ಇದ ರಚ್ಚಿ ಇರೇನ ಅವಳು ಉಂತಾವೇ ಭಾಷೆ ಮಾತ ಅವು ಬರ್ಚೆ ಓನು ದಾದ ಉಂಡು ಐನ್ ಪನ್ಲೆ ರಾಘು ಭಾಷಣ ಸ್ಟಾರ್ಟ್ ಸುರುಕು ವಿಘ್ನ ವಿನಾಶಿಗೆ ವಿನಾಯಕನ ಪ್ರಾರ್ಥನೆ ಗಜವದನ ಎನ್ನು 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 ಸುರುಕಾದು ಬಂದುಲೆ ಬಂದುಲೆ ಓ ಓ ಅಣ್ಣರೇ ಓ ಓ ಅಕ್ಕೆರೆ ಅಕ್ಕೆರೆ ಓ ಭೋಜಣ್ಣ ಓ ನಮಸ್ತೆ ಓ ಅವಳು ಅಂಚಿಂಚಿ ಬೋಪುನ ಓ ಎನ್ನ ಅಮ್ಮೆರೆ ಅಮ್ಮೇರಿ ಏನ್ ಮಾರ ಅಮ್ಮೇರಿ ಹೋತೇರ್ ಮಾರೆ ಹೋತೇರ ಹಾ ದುಃಖ ಒಂದುಂಡು ದುಃಖ ದುಃಖ ಒಂದುಂಡು ದುಃಖ ಒಂದುಂಡು ದುಃಖ ದುಃಖ ಒಂದುಂಡು ದುಃಖ ಒಂದುಂಡು ನಿಕ್ಕದಾಯ ದುಃಖ ಈ ರೀ ನಮನೆ ಸೈನಾಗ ಎರೆಗ್ಲ ದುಃಖ ಅಂಚಂತ್ಯ ಭಾಷಣ ಮಾರೆ ಸರಿ ಸರಿ ದುಃಖ ಒಂದೊಂದು ಬಂದುಲೆ ದುಃಖ ಒಂದುಂಡು ಇನಿ ಮ್ಯಾಂಗ್ಳೂರು ದಾದ ಒಂದುಂಡು ಮೂಡಬಿದ್ರೆ ದಾದ ಒಂದು ಕಾರ್ಕಳ ದಾದ ಒಂದುಂಡು ಇನಿ ಮ್ಯಾಂಗ್ಳೂರು ದಾದ ಒಂದುಂಡು ಮೂಡಬಿದ್ರೆ ದಾದ ಒಂದುಂಡು ಕಾರ್ಕಳ ದಾದ ಒಂದುಂಡು ಕಿಲಿ ಕಿಲಿ ಯಾವೊಂದುಂಡು ಅವು ಆವಡೆ ದಾದ ಒಂದು ಬಂದುಲೆ ಓ ಇನಿ ಮೂಡಬಿದ್ರೆ ದಾದ ಒಂದುಂಡು ಕಾರ್ಕಳ ದಾದ ಒಂದುಂಡು ಅವಲ್ ದಾದ ಒಂದುಂಡು ಸುರೂಕು ಮೂಲು ದಾದ ಒಂದುಂಡು ಅವತುಲೆ ಕಿಲಿ ಕಿಲಿ ಮನ್ಪುಡಿ ಈಚೆ ಬಾ ಈಚೆ ಬಾ ನೀನು ಇಕ್ಕಡೆ ಬರಕ್ಕೆ ಅಯ್ಯೋ ದೇವರೇ ಅಂಚಬರ ಮರಲಗಟ್ಟರವಲ್ಲಿ ಹಾ ಅಂಚಬರ ಮರಲಗಟ್ಟೆ ಡೈವರ್ಸ್ ಕೊರುವೆ ಏ ಪವರ್ ಬಾರ್ ಡೈವರ್ಸ್ ಕೊರುವೆ ಕೈ ಕಾಪು ನಾನು ಮಾಷಣನ್ನ ದಾದ ಒಂದುಂಡಿನಿ ಒಂಜಿ ರೂಪಾಯಿದ ಬ್ಲೇಡ್ಗೆ 5 ರೂಪಾಯಿ ಮಲ್ದೇರೆ ಅಯ್ಯೋ ದೇವ 15 ರೂಪಾಯಿದ ಕಿರಿಮುಗು 30 ರೂಪಾಯಿ ಮಲ್ದೇರೆ 100 ರೂಪಾಯಿದ ಲೇಸರ್ಗೆ 200 ರೂಪಾಯಿ ಮಲ್ದೇರೆ ಮಲ್ದೇರೆ ಇಂಚಾಂಡ ನಮ್ಮ ಗಡ್ಡದೆಪ್ಪುನಿ ಎಂಚ ಎಲ್ಲೆರ್ದೊಕ್ಕ ನಿಗಿಲ್ ಕೊಟ್ಟುಡ್ದೆ ಪುಲೆ ಅವೇನ ಪಜೀರ ದೆಪ್ಪ ಸುಲಭ ಆಪುಂಡು ಚೆಕ್ ಒಗ ಆ ಯಾನು ಖಂಡಿಸಾವೆ ಯಾನು ಖಂಡಿಸಾವೆ ಆಂಡ್ ಖಂಡಿಸಾಲೆ ಏನ ಭಾಷಣ ಆವ ಎಡಾತನ ಎಡಾತನ ಆ ಆಯಂತು ತೆಲ್ಪರವಲ್ಲೆ ಬಲ್ಲೆ ಆಯಂತು ತೆಲ್ಪರವಲ್ಲೆ ದಾದನ ಪನ್ಪಲ್ ಪನ್ ರಾಗೆರೆ ಲಾಗೆರೆ ಲಾಗಿಲೆ ಬೋಲೆ ಆಲ್ ಮರ್ಯಾದೆ ಕೊರ್ನಿ ಆ ರಾಗೆರೆ ಮರ್ಯಾದೆ ಕೊರ್ನಿ ಆ ಆ ಸರಿ ರಾಗೆರೆ ರಾಗೆರೆ ಎನ್ನ ಸೆಲ್ವೇರು ಇರ್ನ ತಲ್ವಾರು ಎನ್ನ ಸೆಲ್ವೇರು ಸೆಲ್ವೇರು ಅಧ್ಯಕ್ಷರಿಗೆ ಅಂದಗೆ ಅಂದಗೆ ಎಪ್ಪಗೆ ಎಲ್ಲಗೆ ಅಂದಗೆ ಅಂದಗೆ ತಾಯಿಗೆ ಕುತ್ತಿಗೆ ಈ ಬೋಪಗೆ ಇಂಜಿಗೆ ಅಂದಗೆ ಅಂದಗೆ ಎಪ್ಪಗೆ ಎಲ್ಲಗೆ ಉತ್ತಲೆಗೆ ಇನ್ನ ಕರ್ಮಗೆ ನಿಕ್ಕ ಮರ್ಲಗೆ ಗೆ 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 ಎಂದ್ರೆ ಗೆ ನಿಗಲ್ಲ ಒಟಾರಿಗೆ ಸುಂಬೆ ಆ ಒಟಾರಿಗೆ ಒಟಾರಲ್ಲಿ ಅಂದ ಸರಿ ಏರೆ ಅಧ್ಯಕ್ಷರ ಬುಡಿದಿ ಅಧ್ಯಕ್ಷರ ಬುಡಿದಿ ಮೌಲಿತ ಅಧ್ಯಕ್ಷರ ಬುಡಿದಿ ಈ ನಮನಿ ಕುಂಟು ಬಾಡ್ರ ಬಲ್ಲೆ ಈ ನಮನೆ ಕುಂಟು ಬಾಡ್ರ ಬಲ್ಲೆ ಅಧ್ಯಕ್ಷರ ಬುಡಿದಿ ಈ ಕುಂಟು ಬಾಡ್ರ ಬಲ್ಲೆ ಕುಂಟು ಬಾಡಲಾಲೆ ಈ ಗಟ್ಟಿದ ಕುಂಟು ಬಾಡುಡು ಗಟ್ಟಿದ ಕರ್ಬದ ಬಾಡುಡು ಮಣ್ಣು ಮತ್ತು ಸೈಯೋಡು ಅವತ್ತೆ ಕಾಂಜೀವರಂ ಬನಾರಸ್ ಬನಾರಸ್ ಈ ನನ್ನ ಒಟ್ಟಾರೆ ಒಬ್ನತ್ತೆ ಇದೇ ಮುಟ್ಟ ಪೂಜಾ ಬಿಡೋಡು ಎದುರುಗೊಂಜಿ ಮುಂದಲೆ ಪಿರಗೊಂಜಿ ಹಿಂದಲೆ ಎದುರುಗೊಂಜಿ ಮುಂದಲೆ ಪಿರಗೊಂಜಿ ಹಿಂದಲೆ ಒಂಜಿ ರಡ್ಡು ಟ್ಯೂಬ್ ಲೈಟ್ ಕಟ್ಟೋಡಿಡೆ ಕುಜಾಲ್ಗೆ ఒక ಪಿರೋಡು ಒಂಚೂರು ಮಿಂಚಾರ್ಜ ಬಿಡೋಡು ಐದು ಬಕ್ಕೊಂಜಿ ಲಲಿತಕಲಾ ಆಡ್ಸಿರ್ದು ಒಂಜಿ ನಾಗಣ್ಣ ಅಂದು ದಿಕ್ಕೊಂಡು ಒಂಜಿ ಜಿಡೆ ಐನ್ ಕುಲ್ಲಾವಡು ಅಧ್ಯಕ್ಷರ ಬಡಿದು ಗ್ರಿಪ್ ಬೋರ್ಡ್ ನಾವು. ಓ ಗ್ರಿಪ್ ಗ್ರಿಪ್ ಅವಿನ ಬ್ರಹ್ಮಕಲಸನ. ಸರಿ ಚೆಕ್ ರಾಘು ನಮ್ಮ ಬುಡ್ಕ ಕಾಮಿಡಿಗೆ ಬರ್ಕ. ಕಾಮಿಡಿ ನನ್ನ ಶುರು ಆವಡಿರ್ನ ಅಂದೆ. ಅಯ್ಯೋ ದೇವರೇ. ಸರಿ ಕಾಮಿಡಿ ಒಂದು ಪ್ಲೇ. ಕಾಮಿಡಿ ಬರ್ಕ ರಾಘು ಉಂದಿತ್ತೆ ದಾದಯ ಎಡ್ಡೆ ಕಾಮಿಡಿ ದಾದ ಕಾಮಿಡಿ ಇಂದು ಚಕ್ಕ ಉಂದಿತ್ತೆ ಗರ್ನಲ್ ಬಂದು ಎನ್ನಿಲ್ಲ ಎನ್ನು ಎನ್ನುವೆ ಎನ್ನಿಲ್ಲ ರಾಘು ಸರಿ ತರೆಗ್ದೆ ತೋನು ಗುಡಾದು ಸೈಪಾಲ ಮಾರೆ ఒక ತರೆಗಿದೆ ತೊಂದ್ರೆ ಅಂటారు ಗರ್ನಲ್ ಬೀರಗೊರಿಯ. ರಾಘು ಉಂದಿತ್ತೆ ಗರ್ನಲ್ ಬಂದು ಎನ್ನಿಲ್ಲ ಎನ್ನೆ ಎನ್ನೇನಾ ಉಂದಿತ್ತೆ ಬತ್ತಿ ಬಾ ಬತ್ತಿ ಉಂದಿತ್ತೆ ಬತ್ತಿ ಉಂದಿತ್ತೆ ಗರ್ನಲ್ ರಾಘು ಸರಿ ಎನ್ನಿಲ್ಲ ಸರಿ ಎನ್ನಿಲ್ಲ ಸರಿ ಎನ್ನಿಲ್ಲ ರಾಘು ಉಂದಿತ್ತೇನಾ ಅವು ಗರ್ನಲ್ ಮಾರಾಯ ಉಂದಿನಾ ಬತ್ತಿ ಮಾರಾಯ. ಸರಿ ಕರೆಕ್ಟ್ ಗೊತ್ತು ನಿಕ್ಕೆ ತುಲಾ ರಾಘು ಸಖತ್ ಕಾಮಿಡಿ ಸಖತ್ ಹಾಟ್ ಮಗ ರಾಘು ಉಂದಿನ ಗರ್ನಲ್ ಮಾರಾಯ ಉಂದಿನ ಬತ್ತಿ ಮಾರಾಯ ಉಂದೇನು ಈ ಗರ್ನಲ್ ಒಯ್ತು ದಕ್ಕಿಂಡ ದಾದಾಪುಡು ಎಡ್ಡೆ ಕಾಮಿಡಿ ಐನು ಒಯ್ತದ ದಕ್ಕಂಡ ಒರಿಯೋಣ ಮಾರಾಯ ಅವು ಬೀಡಿಯ ಅವು ಬೀಡಿಯ ವಾಸೆ ಜನ ಮಾತ ಕಾಮಿಡಿ ಎತ್ತಾವು ಗರ್ನಲ್ ಮಿತ್ತು ದಕ್ಕಿನ ದಾದಾಪುಡು ಕಾಮಿಡಿ ಗರ್ನಲ್ ಮಿತ್ತಾಕಿನ ಬುಡ ಉಂಡು ಎಡ್ಡೆ ಕಾಮಿಡಿ ಐದು ಕೆಡ್ಲ ಅವು ಕಾಮಿಡಿ ಅಂತ ಗರ್ನಲ್ ಮಿತ್ತು ದಕ್ಕಿನ ಪುಡಾರ ಸೂಯರ್ ನಿನ್ನ ಅಮ್ಮೆ ಕೊರ್ಪೇನ ಅವು ಕಾಮಿಡಿ. ಗರ್ನಲ್ ಮಿತ್ತು ದಕ್ಕಿನ ಪುಡಾರ ಸೂಯರ್ ನಿನ್ನ ಅಮ್ಮೆ ಕೊರ್ಪೇನ ನಿನ್ನ ಕಾಮಿಡಿ ಅವು ಕಾಮಿಡಿ ಅತ್ತ ಕಾಮಿಡಿ ನನ್ನ ಬರೋಡು ತೂಲ ಗರ್ನಲ್ಗೆ ಸೂ ಕೊರಂದೆ ದಕ್ಕೆರೆ ನಿನ್ನ ಅಮ್ಮೆ ಕಲ್ಪಾದಿನ ಇದು ಕಾಮಿಡಿ.